ನಮಸ್ತೆ ಮಾತೆರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ವಿನು ಶೆಟ್ಟೀಸ್ ಕಿಚನ್ ಇನಿ ಚಿಕನ್ ಗೀ ರೋಸ್ಟ್ ತೋಜ ಒಂದುಲ್ಲೆ ಯಾನು ಸುಮಾರು ಟೈಮ್ ದ ದುಂಬೆ ಕೇಂದಿರು ಚಿಕನ್ ಗೀ ರೋಸ್ಟ್ ತೋಜಲೆ ಬಂದು ಐಕ್ಯಾನ್ 1 kg ಚಿಕನ್ ಗೆ ತೊಂದೆ ಒಂದೇನು ಯಾನು ಉಪ್ಪು ಪಕ್ಕ ಮಂಜಲ್ ಪಾಡ್ದು ಸಮ ವಾಶ್ ಮಾಡ್ತದು ಇಂಚ ನೀರು ಡ್ರೈನ್ ಅವರದಿ ಇತ್ತೆ ಪನ್ನ ನೀರು ಆಯ್ತ ಪೂರ ಒಂದಾದು ಪೋಡು ಆಜಿದು ಪೋಡು ಪನ್ನಾಗ ನೀರಿಪ್ಪರೆ ಬಲ್ಲೆ ಅವು ಕಾಯವನಾಗ ನೀರು ಚಿಕನ್ ಬಿಡ್ಕೊಂಡು ಅಂಚ ನೀರಿಪ್ಪರೆ ಬಲ್ಲಿ ಐಕ್ ಫ್ರೈ ಮಲ್ಪರೆಗ್ ಇಂಗ್ರೀಡಿಯೆಂಟ್ಸ್ ಒಂದು 25 ತೊಂದೆ ಕಾಶ್ಮೀರಿ ರೆಡ್ ಚಿಲ್ಲಿ ಒಂದು ಖಾರ ಇಜ್ಜಿ ಒಂದು ಚಿಲ್ಲಿ ನಿಗಲ್ನ ಚಿಲ್ಲಿ ಖಾರ ಇತ್ತಂಡ ನಿಗಲೊಂತೆ ಕಮ್ಮಿ ಮಲ್ತೊನ್ಲೆ ಒಂತೆ ಖಾರದ ಅಂತಿನ ಚಿಲ್ಲಿಗೆ ತೊಂಡನೆ ಎಡ್ಡೆ ದಾಯಿ ಪನ್ನಾಗ ಅವು ಆಯ್ತ ಒಂದು ಮಸಾಲದ ಕ್ವಾಂಟಿಟಿ ಹೆಚ್ಚು ಹಾಕೊಂಡು ಈ ಖಾರದ ಕಮ್ಮಿ ಚಿಲ್ಲಿಗೆ ತೊಂಡ ಮಸ್ತ್ ಖಾರದ ಸ್ಪೈಸಿದ ಕಮ್ಮಿ ಚಿಲ್ಲಿಗೆ ತೊಂಡ ಕ್ವಾಂಟಿಟಿ ಮಸಾಲದ ಕಮ್ಮಿ ಹಾಕೊಂಡು ಬೊಕ್ಕ ಮಲ್ಲ ಚಮಚೋಡು ಒಂಜಿ ಆಜಿ ಚಮಚ ಯಾನ್ ಈ ಚಮಚೋಡು ಆಜಿ ಚಮಚ ಒಂದಿಗೆ ತೊಂದೆ ಕೊತ್ತಂಬರಿಗೆ ತೊಂದೆ ಕೊರಿಯಂಡರ್ ಸೀಡ್ಸ್ ಬೊಕ್ಕೊಂಜಿ 25 ಸೀಡ್ಸ್ ಅನ್ನ 25 ಮೆಂತ್ಯದ ಒಂದಿಗೆ ತೊಂದೆ ಬೀಜಗೆ ತೊಂದೆ ಬೊಕ್ಕ ಒಂಜಿ ಕಿನ್ನೆ ಚಮಚೋಡು ಜೀರಿಗೆಗೆ ತೊಂದೆ ಫ್ರೈ ಮಲ್ಪರೆಗೆ ಒಂದು ಮಾತ ಆಯ್ತ ಬೊಕ್ಕ ಒಂಜಿ 30 ಸೀಡ್ಸ್ ಉಂಡು ಪನ್ನ ಮುಪ್ಪ ಒಂದು ಎಡ್ಡೆ ಮುಂಚಿ ಪೆಪ್ಪರ್ ಕಾರ್ನ್ಸ್ ಪನ್ಪೇರು ಬೊಕ್ಕ ಒಂದು ಕರಿ ಲೀವ್ಸ್ ಏತ್ ಬೋಡಾದಿಗೆ ತೊಂದೆ ಹತ್ತು ಬೇರ್ ಸೊಪ್ಪು ಆಯ್ತ ಬೊಕ್ಕ ತುಪ್ಪ ಪಂಟು ಏತ್ ಪಾಡೋಡು ಬಂದು ಬೊಕ್ಕ ಉಪ್ಪು ಮಂಜೂಲ್ ಏತ್ ಬೋಡು ಆ್ಯಸ್ ಯೂಶ್ವಲ್ ಏತ್ಗೆ ತೊಂಬನ ಮಾತು ಆಯ್ತ ಬೊಕ್ಕ ಒಂದು ಕರ್ಡ್ ಒಂಚೂರು ಮ್ಯಾರಿನೇಟ್ ಮಲ್ಪರೆಗ್ ಆಯ್ತ ಮ್ಯಾರಿನೇಟ್ ಮಲ್ತು ತೋಜವೇನು ಕರ್ಡ್ ಬೋರ್ಡ್ ಬಂದ ಇಜ್ಜಿ ಒಂತೆ ಸ್ಮೂತ್ ಅವರಿಗೆ ಬಂದು ಪಾಡ್ನು ಈತ ನೀರು ಒರಿದಿಂಡು ಅವು ಏನೇನು ಚಿಕನ್ ನೆಕ್ಕ ಪಾಡೋಂಡೆ ಏನು ನೀರಿತ್ತಂಡ ಒಂತೆ ಅವು ಕಾಯನಾಗ ಮಸ್ತ್ ನೀರು ಬಿಡ್ಕೊಂಡು ಪನ್ನ ಫ್ರೈ ಅವನಾಗ ಒಂತೆ ಒಂದು ಪಾಡೋನ್ಗ ನಮ್ಮ ಇತ್ತೆ 1 kg ಚಿಕನ್ಗೆ ಇತ್ತ 2 ಸ್ಪೂನಿ ಅವು ಸಾಲ್ಟ್ ಇತ್ತೆ ಒಂಜಿ ಸ್ಪೂನ್ ಟರ್ಮರಿಕ್ ಪಾಡೋಂದಲ್ಲ ಒಂಜಿ ಇತ್ತು ಪಾಡ್ಲಿ ಜಾಸ್ತಿಯೇ ಪಾಡ್ಲಿ ಟರ್ಮರಿಕ್ ಮಲ್ಲೆಜಿ ಜಾಸ್ತಿ ಪಾಂಡ ಬೊಕ್ಕ ಲೆಮನ್ಲ ಪಾಡುವೇರಿ ಯಾನ್ ಕರ್ಡ್ ಪಾಡೋಂದಲ್ಲೇ ಬೊಕ್ಕ ಐಕ್ ಮಸಾಲ ಪುಳಿ ಉಂಡು ಅಂಚಾದು ನಮ್ಮ ಒಂದು ಲೆಮನ್ ಪಾಡ್ನು ಕೊಡ್ಚಿ ಕೆಲವೇರು ಲೆಮನ್ ಪಾಡುವೇರು ಒಂದು ಚಿಕನ್ ಸ್ಮೂತ್ ಅವರಿಗೆ ಬಂದು ಒಂದು ಪಾಡ್ನು ಕರ್ಡ್ ಇಜಿಂಡಾದಲ್ಲ ಕರ್ಡ್ದ ನೀಡಿಜ್ಜಿ ಬೊಕ್ಕ ನಾನು ಇಜಿಂಡ ಬೋರ್ಡ್ ಬಂದಿಜ್ಜಿ ಒಂಜಿ ಚೂರು ಒಂಜಿ ಚಮಚ ಕಾಶ್ಮೀರಿ ರೆಡ್ ಚಿಲ್ಲಿ ಪೌಡರ್ ಪಾಡೊಂದು ಉಳ್ಳದು ಬೊಕ್ಕ ಒಂಜಿ ಚೂರು ಕೊಕೊನಟ್ ಆಯಿಲ್ ಪಾಡೊಂದು ಉಳ್ಳದು ಏಪನ್ನ ಕರ್ಡ್ ದೊಟ್ಟವು ಆಲಿವ್ ಆಯಿಲ್ ಹಾಕೊಂಡು ಚಿಕನ್ನಿಗೆಲ್ಲ ಸ್ಮೂತ್ ಕೊರಡಾಂಡ ಒಂಚೂರು ಪಾಡೋಲ್ಲ ಎಡ್ಡೆ ಹಾಕೊಂಡು ಸ್ಮೂತ್ ಕೊರ್ಪುಂಡು ನಾರ್ದ ಲೆಕ್ಕ ಕೆಲವು ಚಿಕನ್ ಬರ್ಪುಂಡು ಅಪ್ಪಾಗ ಎಡ್ಡೆ ಸ್ಮೂತ್ ಹಾಕೊಂಡು ಮಸ್ತ್ ಸಾಲ್ಟ್ ಪಾಡು ನೋಡ್ಚಿ ಬೊಕ್ಕ ಮಸಾಲಾಗ್ಲ ಪಾಡ್ರೆ ಉಂಡು ಅಂಚದು ಸಾಲ್ಟ್ ಒಂತೆ ಕಮ್ಮಿಯೇ ಪಾಡೋನ್ಲಿ ಬೊಕ್ಕ ಮಸಾಲ ದೊಟ್ಟು ಕೂಡ ಚಿಕನ್ ಫುಲ್ ಒಂದು ನಮ್ಮ ಕುಕ್ ಮಲ್ಪರೆ 75% ಮುಕ್ಕಾಲು ಮಾತ್ರ ಕುಕ್ ಮಲ್ಪರೆ ಬೊಕ್ಕ ನಮ್ಮ ಮಸಾಲಾಡ್ ಕುಕ್ ಹಾಕೊಂಡು ಅಂಚಾದು ಫುಲ್ಲು ಒಂದು ಪಾಡೋ ಮೀನು ಬಡ್ಚಿ ಈ ತಾಂಡು ಮ್ಯಾರಿನೇಟ್ ಮಲ್ತದ ಒಂಜಿ ಪ್ಯಾನ್ ದಿವೊಂದೆ ಯಾನು ಐಕೊಂಜಿ ಇತ್ತು ಚೂರು ತಾರೆದೆಣ್ಣೆ ಪಾಡೋಂಗ ಒಂತೆ ಅವು ಫ್ರೈ ಮಲ್ಪರೆಗ್ ಒಂಚೂರು ಬೋರ್ಡ್ ಹಾಕೊಂಡು ತುಪ್ಪಾಡು ಬಡ್ಚಿದ ಐಪನ್ನ ನಾವು ಆಲ್ರೆಡಿ ಗೀ ಪಾಡೊಂದುಲ್ಲ ಒಯ್ಕ್ ಚಿಕನ್ ಅಂಚಾದ ಜಾಸ್ತಿ ಹಾಕು ಅಂಚಾದ ಗೀ ಬಡ್ಚಿ ಒಂದು ಚಿಲ್ಲಿ ಇತ್ತ ಮುಂಚೆ ಲಾಯ್ಕಾದು ಫ್ರೈ ಆತಂಡು ಈತ ಮೆಂತೆದಿ ಒಂದೈತೆ ನಾವೇನೈತೆ ಪಾಡೊಂದುಲ್ಲೆ ಒಂಚೂರು ಫ್ರೈ ಆವಾಡು ಅವು ಪ್ಯಾನ್ ಆಲ್ರೆಡಿ ಬೆಚ್ಚಿತ್ತು ಹಂಚಾದ ಫ್ರೈ ಆಂಡು ಐತ ಬೊಕ್ಕ ಒಂದು ಜೀರಿಗೆ ಒಂಜಿ ಚಮಚದಿ ಒಂದೆ ಯಾನು ಅವೆಲ್ಲ ಪಾಡ್ದು ಮತ್ತು ಫ್ಲೇಮ್ ಅಂತ ಹೈ ಮಲ್ಪೇಣ ಒಂದೆರಡು ಕಂಚುಜಿ ಓಲ ಮಸಾಲ ಕಂಚುಜಿ ಒಂದು ತಗೊಟ್ಟು ಅಂಚಾದು ಒಂಚೂರು ಹೈ ಮಲ್ಪೇಣ ಬೊಕ್ಕ ಒಂದು ಪೆಪ್ಪರ್ ಕಾರ್ನ್ಸ್ ಉಂಡು ಐತ ಬೊಕ್ಕ ಅಂತೆ ಒಂದು ಕೊತ್ತಂಬರಿ ಅಂತೆ ಜಾಸ್ತಿ ಉಪ್ಪಾಡು ಮಸಾಲ ಅಂತೆ ಜಾಸ್ತಿ ಬರ್ಬೋದು ಚಿಕನ್ಗೆ ಒಂಚೂರು ಜಾಸ್ತಿ ಬಂಡನೇ ಇತ್ತೆ ಕೊತ್ತಂಬರಿ ಇಂಚ ಹೈ ಇದ್ದಿತ್ತೆ ಫ್ಲೇಮ್ ಇತ್ತೆ ಗ್ಯಾಸ್ ನಾನು ಒಂಚೂರು ಫ್ರೈ ಆಡು ಬೊಕ್ಕ ಬೆಳ್ಳುಳ್ಳಿ ಕಡೆ ಅನ್ಪಂಡ್ರೆ ಈಗ ಮದೆತ್ ಪೊಡಿ ಒಂಜಿ 10 ಉಂಡು 10 ಬೆಳ್ಳುಳ್ಳಿದ ಎಸಲ್ ಬೆಳ್ಳುಳ್ಳಿ ತೊಡ್ದ ಮಂಚ ಫ್ರೈ ಆಡ್ ಬಂದಿಜ್ಜ ನಾನು ಇತ್ತೇನೆ ಪಾಡ್ದು ಫ್ರೈ ಮಾಡ್ತೊಂದುರ್ಲೆ
ಬೊಕ ಒಂತೆ ಒಂದು ಪಾಡ್ಗ ಕರಿ ಲೀವ್ಸ್ ಉಂಡಾತ ಒಂದು ಬೇರ್ ಸೊಪ್ಪು ಒಂತೆ ಪಾಡೊಂದು ಎಡ್ಡೆ ಹಾಕೊಂಡು ಚಿಕನ್ ಗಂಚ ಪಾಡೊಂಡ ಎಡ್ಡೆ ಹಾಕೊಂಡು ಒಂದು ಸಾಧಾರಣ ಡ್ರೈ ರೋಸ್ಟ್ ಲೆಕ್ಕನೇ ಆಂಡು ಕನ್ನಗ ಚಿಲ್ಲಿಗೆ ಮಾತ್ರ ನಾನು ಒಂದು ಪಾಡೊಂದಿನಿ ಎಣ್ಣೆ ಹಿಂದೆ ನಾನು ಎಣ್ಣೆದ ಕಸ ಇಜ್ಜಿ ನಾನು ಮುಂಚಿನ ಡ್ರೈ ರೋಸ್ಟ್ ಮಾಡ್ಕೊಂಡ ಮಸ್ತ್ ಡ್ರೈ ರೋಸ್ಟ್ ಬುಡ್ಚಿ ಮತ್ತೆ ಪಟ ಪಟ ಅವನಾಗ ಸ್ಲೋದಿಲೆ ಗ್ಯಾಸ್ ಒಂತೆ ಕೆಂಪವಾಡು ಕೊತ್ತಂಬರಿ ಒಂತೆ ಕೆಂಪವಾಡು ಸೆಪ್ರೇಟ್ ನಿಕ್ಕಲು ಫ್ರೈ ಮಲ್ಪುನಾಡಲ್ಲ ಮಲ್ಲೇಜಿ ಒಟ್ಟು ಫ್ರೈ ಮಲ್ಪುನಾಡಲ್ಲ ಮಲ್ಲೇಜಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ಬೊಕ್ಕ ಈತೆ ಇತ್ತು ಪುಳಿ ದಿವಂದೆ ಪುಳಿ ಚಿಕನ್ಗೆ ಮಸ್ತ್ ಬುಡ್ಚಿ ಅವುಗೆ ತೊನುಜಿ ಈತೆಯೋ ಬೊಕ್ಕ ಮ್ಯಾರಿನೇಷನ್ ಮಲ್ಪನಾಗ ನಮ್ಮ ಕರ್ಡೆಲ್ಲ ಪಾಡ್ದಾವು ಕರ್ಡೆಲ್ಲ ಒಂಚೂರು ಕೆಲವು ಸರ್ತಿ ಪುಳಿ ಉಪ್ಪುಂಡು ಒಂದೀತೆ ಕಡೆ ಕೊತ್ತಂಬರಿ ಕೆಂಪಾಂಡ ಯಾವುದು ಜೀರಿಗೆ ಕಾಯಿ ಉಂಡು ಕೊತ್ತಂಬರಿ ಒಂಚೂರು ಕೆಂಪ ಉಡಾಕು ಇದರಿಂದ ಪರಿಮಳ ಹಾಕು ಜಾಸ್ತಿ ಪಾಡ್ದು ಗೆತ್ತದು ಬೊಕ್ಕ ಅವೇ ಒಂದು 8 ಪ್ಯಾನ್ ಅಡು ನಮ್ಮೈತೆ ಚಿಕನನ್ನು ಕಾಯರೆ ಪಾಡ್ಗ ಒಂದು ಪುಳಿ ಒಂತೆ ಪಾಡೋಲ್ಲ ಬೊಕ್ಕ ಮಸ್ತ್ ಪುಳಿ ಹಾಕೊಂಡು ಬೊಕ್ಕ ಸಾಲ್ಟ್ ಎಲ್ಲ ಮ್ಯಾರಿನೇಷನ್ ಮಲ್ಪನಾಗ ಪಾಡ್ದು ಬೊಕ್ಕ ಮಸಾಲ ಆಗಿತ್ತೆ ಚೂರು ಪಾಡೋಲ್ಲ ಬೊಕ್ಕ ಅವು ಚಿಕನ್ ದೊಟ್ಟಗೂ ಎಡ್ಡೆ ಹಾಕೊಂಡು ಬೆಚ್ಚ ಉಂಡು ನಿಕ್ಕಲು ಆಯ್ನಾತು ಕೈ ಡೈರೆಕ್ಟ್ ಪಾಡೋಚಿ ನಾಯಿಕ್ ಮಸಾಲ ಕಾಯ್ದನು ಕೆಂಪಾತು ಇತ್ತೆ ಒಂದೇ ಪ್ಯಾನದು ಒಂದೇ ಪ್ಯಾನ್ ಟರ್ಮರಿಕ್ ಪಾಡ್ದು ಸಣ್ಣ ಕಡೆವನು ಒಂಚೂರು ಫಸ್ಟ್ಗೆ ಪೊಡಿ ಮಲ್ತೋನ್ಲೆ ಒಂಜಿ ಚೂರು ಪಾಡೋನ್ಲೆ ಟರ್ಮರಿಕ್ ಅವೆಕ್ಕಡ್ಲ ಪಾಡ್ದುಂಡು ಒಂದು ಚಮಚ ಯಾವು ಇದು ಒಂದೇನು ಸಣ್ಣ ಕಡೆವೆ ಒಂಜಿ 2 ಚಮಚ ಗೀ ಪಾಡ್ದು ಇಲ್ಲಡ್ ಮಂದಿನ ಗೀ ಹತ್ತು ನಂದಿನದ ಗೀ ಇಲ್ಲಡ್ ಮಲ್ದಿನ ಖಾಲಿ ಹತ್ತು ಒಂಜಿ 2 ಚಮಚ ಯಾವು ಅದೊಟ್ಟು ಗೀ ಪಾಡ್ದು ಗೀ ಸಮ ಬೆಚ್ಚಾವಡು ಬೆಚ್ಚಾಯಿನೆ ಒಂತೆ ಕರಿ ಲೀವ್ಸ್ ಪಾಡ್ದ ಮತ್ತೆ ಕಾಂಡ ಕಮ್ಮಿನ ಹಾಕು ಚಿಕನ್ ಒಂದು ಚಿಕನ್ ಒಂಚೂರು 75% ಕುಕ್ಕಾಂಡೆ ಫುಲ್ ಕುಕ್ಕ ಹೊಡ್ಕೊಂಡಿದ್ವಿ ಮತ್ತೆ ನೆಕ್ಸ್ಟ್ ಜೀರಾ ಪೌಡರ್ ಅಂತ ಪಾಡೋದಲ್ಲಿ ಆಂಡ ನಮ್ಮೈತೆ ಮಸಾಲೆ ಪಾಡೊಂದಿಲ್ಲ ಅಂತ ಅದು ನೀರಿದ್ವಿ ಇಟ್ಟು ಎಂದೆಲ್ಲ ಮಿಕ್ಸ್ ಮಾಡೋದು ಕೂಡಲೇ ವೇಸ್ಟ್ ಮಾಡ್ಕೊಂಡು ಒಂದೇ ಇಂಚ ಕ್ಲೋಸ್ ಮಾಡ್ತೇವೆ ಒಂದೇ ಕುಕ್ಕಾವಡು ಮತ್ತೆ ಒಂದು 10 ಮಿನಿಟ್ ಏನು ಕುಕ್ ಮಾಡ್ತೆ ಆತೆ ಒಂದೇಟು ನೀರ್ಲ ಬಿಡ್ತುಂಡು ಮಲ್ಲೇಜಿ ನೀರು ಬುಂಡ ಒಂದೇನಿತ್ತೆ ನಾವು ಐತೊಟ್ಟಿಗೂ ಮಸಾಲ ದೊಟ್ಟಿಗೂ ಲಾಯ್ಕಾದು ಬೇಪಾಗ ಇತ್ತೆ 10 ಮಿನಿಟ್ ಮಾತ್ರ ಕುಕ್ ಮಾಡ್ತೀನಿ ನಾನು ಇತ್ತೆ ಬೇತೆ ಒಂದು ದಿವಂಬೆ ಒಂಜಿ ಪ್ಯಾನ್ ದಿವಂಬೆ ಯಾನೊಂಜಿ ಕಡಾಯಿ ದಿವಂಡೆ ಬೇತೇನೆ ಅವು ಚಿಕನ್ ಐಟೆ ಉಂಡು ಒಂಜೇ ಚಮಚ ನಾನು ಬೇಕಿತ್ತೆ ಈತಿ ಈ ಚಮಚ 2 ಚಮಚ ಪಾಡಿ 2 ಚಮಚ 2 ಚಮಚ 4 ಚಮಚ ತುಪ್ಪ ಯಾವು ತುಪ್ಪ ಜಾಸ್ತಿ ಬುಡ್ಚಿ ಮಸಾಲ ಇಟ್ಟೆ ಅದಿತ್ತಂಡ ತುಪ್ಪ ಹಾಡು ಈತೆ ತುಪ್ಪ ಯಾವುದು ಮಸಾಲ ಡೆಪ್ಪುಂಡು ಬೊಕ್ಕ ಈ ಕರಿ ಲೀವ್ಸ್ ಮತ್ತು ಸ್ಮೆಲ್ಗೆ ಅವು ಲಾಯ್ಕ್ ಹಾಕೊಂಡು ಕರಿ ಲೀವ್ಸ್ ಒಂತೆ ಜಾಸ್ತಿ ಪಾಡೋನ್ಲೆ ಈಗ ಎಡ್ಡೆ ಒಂಜಿ ಕಮ್ಮಿನ ಕೊಡ್ಕೊಂಡು ಬೊಕ್ಕ ಬೆಲ್ಲ ಬುಡ್ಚಿ ನಾನು ಬೆಲ್ಲ ಪಾಡೊಂದು ಇಜ್ಜಿ ಆ್ಯಕ್ಚುಲಿ ಒಂದಕ್ಕೆ ಬೆಲ್ಲ ಪಾಡ್ಬೇರು ಗೀ ರೋಸ್ಟಿಗೆ ಬೆಲ್ಲ ಪಾಡ್ಬೇರು ಯಾನು ಬೆಲ್ಲ ಪಾಡಿದ್ವಿ ಆಮೇಲೆ ಮತ್ತೆ ಟೇಸ್ಟ್ ಹಾಕೊಂಡು ಈಗ ನಾವು ಒಂದು ಕುಕ್ಕಾರು ಮಸಾಲ ಈ ಥರ ಮಾಡೋಣ ಸಮ ಒಂದೇನು ಮುಂಚ ಫ್ರೈಯ ಹೊಡಿತೆ ನಾನು ಒಂದು ಜಾರ್ ತೆಕ್ಕದಿನೆಲ್ಲ ಮಿಕ್ಸಿದ ನೀರು ಪಾಡುವೆ ಒಂತೆ ಸಾಲ್ಟ್ ಆ್ಯಡ್ ಮಾಡ್ಕೊಂಡು ಇಲ್ಲ ಮಸಾಲ ಐತೆ ಆಲ್ರೆಡಿ ಕಮ್ಮಿನ ಬರೋದು ಮೀನಿಂದ ಅರೆಕ್ಕುದಕ್ಕನೆ ಈತೆ ಪಾಡುವೆ ಸಾಲ್ಟ್ ಈತೆ ಪಾಡುವೆ ಬೊಕ್ಕ ತೂಕ ಚಿಕನ್ಗೆ ಎತ್ತದಾಗದಡು ಬೊಕ್ಕ ಎತ್ತು ಬೋರ್ಡ್ ಹಾಕೊಂಡು ತೂತು ಸಾಲ್ಟ್ ಬೊಕ್ಕಲ್ಲ ಪಾಡೋಲಿ ನಮ್ಮ ಸಾಲ್ಟ್ ಫಸ್ಟಿಗೆ ಪಾಡ್ರೆ ಬಲ್ಲಿ ಮತ್ತೆ ಹೈ ಮಲ್ತೊಂದು ಫ್ಲೇಮು ಇಂಚ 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 ಅರೆ ಪಜ್ಜಿ ವಾಸನ ತೋನ ಮುಟ್ಟ ಒಂದು ಮಲ್ಪೋಡು ಮತ್ತೆ ನೀರ್ಲ ಪಾಡ್ದ ನೀರು ಬೋರ್ಡ್ ಹಾಕೋದು ಮಿಕ್ಸಿ ಜಾರ್ ತೆಕ್ಕದಿನ ನೀರು ಹಾಕಿ ಪಾಡೋದು
ಈತ ನೀರು ಪಾಡಿಯತ್ತಲೆ ಒಂದು ಮಿಕ್ಸರ್ಡ್ ಎತ್ತಾರೆ ಪತ್ತು ದಿಕ್ಕೊಂಡು ಒಂದು ಮಿಕ್ಸರ್ಡ್ ಎತ್ತು ಮಸಾಲ ಪತ್ತು ದಿಕ್ಕೊಂಡು ಅವು ಪೂರ ವಾಶವನ ಮುಟ್ಟದ ನೀರು ಬೋಡಾಪು చాలా ಪ್ರಾಬ್ಲಮ್ ಇಜ್ಜಿ ನೀರು ಪಾಂಡ ಅರೆಪ್ಪು ಸಣ್ಣ ಬೇಯ್ತದ ಗಟ್ಟಿ ಏನೇ ಚಿಕನ್ ಪಾಡ್ನಾಗ ಅವು ಕರೆಕ್ಟ್ ಹಾಕು ಪಾಡಿಯತ್ತಲೆ ಮತ್ತೆ ಮಸಾಲ ಈತ ನೀರು ಹಾಕೊಂಡು ಒಂದು ಎನ್ನಾರೊಂದು ಸಮ ಮಸಾಲ ಕಾಯೋಳು ತುಪ್ಪನಿ ಕಲೆಗೆ ಚೂರು ಬೋಡಾಣ ಪಾಡೊನ್ನೆ 2 ಟೇಬಲ್ ಸ್ಪೂನ್ ಪಾಡ್ದು ಯಾವುದು ಒಂದು ಈತ ಮಸಾಲ ಬೇಯ್ತದೆ ಜಾಸ್ತಿ ಆಯ್ನಟ್ಟೆ ನಮಕ್ ಒಂದು ಮಸಾಲ ಬೇಯ್ತೀನಿ ಕಮ್ಮಿ ಹಾಕೋಣ ಒಂದು ಕ್ವಾಂಟಿಟಿ ಸಮ ಒಂದು ಅವಳು ಕೊದ್ದಾಡು ಐಕ್ಯಾನು ಮತ್ತೆ ಲಿಡ್ ಕ್ಲೋಸ್ ಮಾಡ್ತದೆ ದೀಪ ಮಸಾಲ ಇಂಥದಲ್ಲೇ ರಟ್ಟೋಡು ಇಂಚ ಐಕ್ ಲಿಡ್ ಕ್ಲೋಸ್ ಮಾಡ್ತದೆ ದಿವೋಡು ಇವಾಗ ಹೈ ಫ್ಲೇಮ್ ಹಿಡ್ದಿಲ್ಲ ಸಮ ಕೊದ್ದಾಡು ಮಸಾಲ ಮತ್ತೆ ನಡು ರೊಟ್ಟಿ ಕೈ ಐಕ್ ಅವೇನು ಏನು ಮಲ್ತೊಂದು ಉಪ್ಪೆ ಕಲಡ ಒಂದು ಉಪ್ಪೆ ಇಂಚೆ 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 ಮಲ್ತೊಂದು ಉಪ್ಪೆ ಅವು ರಟ್ಟೋಡು ಐಕ್ ಲಿಡ್ ಕ್ಲೋಸ್ ಮಾಡ್ತು ಒಂದೇ ರೀತಿ ಈ ಮಸಾಲಾನ 15 ಮಿನಿಟ್ ಇಂಚೆನೆ ಅವು ಇಂಚ ಬೇಯ್ಪದೆ ಪನ್ನಾಗ ಸಮ ಇಂಚ ಮಲ್ತದು 15 ಮಿನಿಟ್ ಜಾಸ್ತಿ ಬೇಯ್ಪದೆ ಪನ್ನ ಅವು ಸಮ ಆಯ್ತಾ ಒಂದು ಪೋಡ್ ಪರಿಮಾಣ ಪೋಡು ಅವು ಸಮ ಮಸಾಲದ ಪರಿಮಾಣ ಪೋಡ ಇಟ್ಟು ಸಾಲ್ಟ್ ಕಮ್ಮಿ ಉಂಟು ಮಸಾಲ ಕುಡನ್ ಚಮಚನು ಮತ್ತೆ ಸಾಲ್ಟ್ ಪಾಡೊಂದುಲ್ಲೆ ಈ ಚಮಚೋಡು ಎಲ್ಲೇ ಚಮಚೋಡು ಯಾವ ಮೊಕ್ಕ ಐತ ಸಾಲ್ಟ್ ಎಲ್ಲ ಮಿಕ್ಸ್ ಆದಿ ಎಂಚ ಏತು ಸಾಲ್ಟ್ ಹಾಕೊಂಡು ತಗೊಂಡು ನಿಕ್ಕುನು ಒಂದಿತ್ತು ಸಮ ಒಂದೇನೈತೆ ನೆಕ್ ಪಾಡುವೆ ನೆಟ್ ನೀರ್ಲ ಉಂಡು ತುಪ್ಪಲ ಉಂಡು ಚಿಕನ್ಲ ಉಂಡು ನೆಕ್ ಪಾಡೋನಿ ನಾನು ಮತ್ತೆ ನೀರು ತೋಜುಂಡು ನಿಕ್ಕುಲು ಸಮ ಇಂಚ ಮಿಕ್ಸ್ ಅಪ್ ಮಲ್ಪಲೆ ಒಂದಿತ್ತೆ ಒಂದು ಅರ್ಧ ಬೇಯ್ದುಂಡು ಮುಕ್ಕಲ್ಲ ಬೇಯ್ದು ಅರ್ಧ ಬೇಯ್ದುಂಡು ಅವೇನು ಇತ್ತೆ ಒಂದು ಮಿಕ್ಸ್ ಅಪ್ ಮಾಡ್ತದೆ ಸಮ ಇತ್ತೆ ಹೈ ಫ್ಲೇಮ್ ಮಾಡು ಗ್ಯಾಸನ್ನು ಫಾಸ್ಟ್ ತೀದು ಇತ್ತೆ ಡ್ರೈ ಅವನ ಮುಟ್ಟ ಬೇಯ್ಪೋಡು ಅಂತ ತೋಜಾವೆ ನಡು ಪಿಂಚ ನಿಕ್ಕಲು ಸೌಂಡ್ ಪಾಡೊಂದು ಉಪ್ಪುಲಿ ఒక ಉಪ್ಪು ತೂಲೆ ಇತ್ತೆ ಒಂತೆ ಬೇಯ್ತಾಯಿನ ಉಪ್ಪು ತೂಲೆ ಮತ್ತೆ ಉಪ್ಪು ಕರೆಕ್ಟ್ ಉಂಡು ಒಂದು ಇತ್ತೆ ಇಂಚ ಪುಳಿ ಮುಂಚಿದ ಲೆಕ್ಕ ತೋಜುಂಡು ಇತ್ತೆ ಒಂದೇನು ಕ್ಲೋಸ್ ಮಾಡ್ತದು ಸೌಂಡ್ ಪಾಡ್ದು ಬೇರೆ ನಡು ಸೌಂಡ್ ಪಾಡೊಂದು ಉಪ್ಪೋಡು ಬೇಯದು ಒಂದು ಸಮ ಇಂಚ ಮೂವತ್ತೊಂದು ಪೊಡ ಆತಜಿಂದು ಸಮ ನನ್ನಲ ಆಯ್ತು ಆಚಾರ ಉಂಡು ಇತ್ತೆ 2 ಚಮಚ ಕೂಡ ಗೀ ಪಾಡೊಂದುಲ್ಲೆ ನಾನು ಗೀ ಬೋರ್ಡ್ ಹಾಪುನು ಗೀ ರೋಸ್ಟ್ ಉಂಡು ಅಂಚದು ಗೀ ಬೋರ್ಡ್ ಹಾಪುನು ಈ ಟೈಮ್ ಹಿಡಿತೆಂದು ಬೆಲ್ಲ ಜಿನ ಶುಗರ್ ಪಾಡಿನ ಟೈಮು ನಿಗುಲು ಬೋರ್ಡ್ ಅಂಡ ಪಾಡೋನ್ಲೆ ಆ್ಯಕ್ಚುಲಿ ಗೀ ರೋಸ್ಟ್ಗೆ ಬೆಲ್ಲ ಶುಗರ್ ಬೋಡೆ ನಾನು ಪಾಡುಜಿ ಸ್ವೀಟ್ ಹಾಪುಜಿ ಇಂಕಲಿಗೆ ಅಂಚದು ನಾನು ಪಾಡುಜಿ ಇವಾಗ ಸಾಲ್ಟ್ ಒಂಚೂರು ಕಮ್ಮಿ ಉಂಡು ಅದಕ್ಕೆ ಇತ್ತೆ ಚೂರೇ ಪಾಡೊಂದುಲ್ಲೆ ಸಾಲ್ಟ್ ಇಂಕಲಿಗೆ ಚೂರು ಕಮ್ಮಿ ಆಗ್ತದೆ ನಿಗುಲು ನಂಚನೆ ಉಂಟ್ಲೆ ಲಾಸ್ಟಿಗೆ ಪಾಡಲೆ ಸಾಲ್ಟ್ ಇತ್ತ ಕೂಡ ಹೈ ಫ್ಲೇಮ್ ಮಾಡು ಲಿಡ್ ಕ್ಲೋಸ್ ಮಾಡ್ತದೆ ದೀಪೆ ತುಲೆ ಒಂದೊಂದು ಸಾಧಾರಣ 20 ಮಿನಿಟ್ ಯಾನು ಇಂಚೆನೆ ಸ್ಲೋ ಫ್ಲೇಮ್ ಮಾಡು ಸೌಂಡ್ ಪಾಡ್ದು ಇಂಚ ಅವೇನು ಇಂಚ ಮಂತದು ದೀದು ಬೊಕ ಲಿಡ್ ಕ್ಲೋಸ್ ಮಾಡಿ ಚೆಕ್ ಮಾಡ್ಕೊಂಡಿತ್ತು ನಡು ಮತ್ತು ಇಂಚ ಬೈದುಂಟು ಗೀ ರೋಸ್ಟ್ ಒಂದು ನಾನೊಂಚೂರು ತುಪ್ಪನಿಗಳಿಗೆ ಜಾಸ್ತಿ ಬೋಡಾಂಡ ನನ್ನಲ್ಲ ಒಂಚೂರು ಗೀತ ಒಂದು ಬೋಡಾಂಡ ಪಾಡೊಂದೆ ನಿಗುಲು ಯಾನು ಕಮ್ಮಿಯೇ ಪಾಡೊಂದೆ ಬೊಕ ಶುಗರ್ ಮತ್ತು ಇತ್ತೆ 2 ಚಮಚ ಲಾಸ್ಟ್ ಒಂದು ಎಟ್ಟು ಯಾನು ಗೀ ಪಾಡೊಂದಿಲ್ಲ ಗೀ ರೋಸ್ಟ್ ಪನಿ ಬೊಕ ಅವು ಗೀ ಪಾಡೋಡು ಹಾಕೊಂಡು ಐಕ್ ಇತ್ತಿ ಅವು ಇಜಿಂದ ಒಂಚೂರು ಗೀ ಮಿತ್ತಡು ಉಂಟು ಜಿಡ ಅವು ಗೀತ ಒಂದು ಬರ್ಪುಜಿ ಗೀ ರೋಸ್ಟ್ ಹಾಪುಜಿ ಇತ್ತೆ ಕೂಡ ಒಂದು 5 ಮಿನಿಟ್ ಯಾನು ಕುಕ್ ಮಾಡ್ಪೆ ತುಲೆ ಒಂದು ಸೇಮ್ ಈ ಪುಳಿ ಮುಂಚಿದ ಮೀನ್ದ ಮಸಾಲದನೇ ಗೀ ರೋಸ್ಟ್ಗಳ ಮಸಾಲ ದಾಲ ಸ್ಪೆಷಲ್ ಇಜ್ಜಿ ಇತ್ತೆ ನಿಗುಲ್ ಬೆಲ್ಲ ಪಾಡೊಂಡಾರಡ ಬೊಕ್ಕಲ ಒಂಚೂರು ಆಯ್ತಾ ಟೇಸ್ಟ್ ಭಾರಿ ಎಡ್ಡೆ ಬರ್ಪುಣಿ ಮಸಾಲಡೆ ಎನ್ನ ಐತೆಡೆ ಟೇಸ್ಟ್ ಬೈದಂಡೆ ಯಾನ್ ಮಂದಿನ ಈ ಕರಿ ಲೀವ್ಸ್ ಪೂರ ಜಾಸ್ತಿ ಪಾಡ್ದಿನ ಹಸರಾಗ ಎಡ್ಡೆ ಬೈದು ನಾನೊಂದು ಯಾನು ಹೈ ಫ್ಲೇಮ್ ಬಿಡು 5 ಮಿನಿಟ್ ಕುಕ್ ಮಾಡ್ಬೇಕು ಗಟ್ಟಿ ಹಾಪುಣಿ ಯಾನಂತೆ ಗ್ರೇವಿ ಜಾಸ್ತಿ ಮಾಡ್ತದೆ ಪನ್ನ ನೀರು ದೋಸೆ ಐಕ್ ಮತ್ತು ರೋಟಿ ನಾನ್ಗೆ ಮತ್ತು ಒಂದು ಎಡ್ಡೆ ಹಾಕೊಂಡು ತುಲೆ ನಾನು ಒಂಜಿ 5 ಮಿನಿಟ್ ಯಾನು ತುಪ್ಪ ಪಾಡ್ದೆ ಅವು ತುಪ್ಪ ಒಂಚೂರು ಕಾಯೋಡು ಐಕೆ ಯಾನು ಒಂದು 6 ಚಮಚ ತುಪ್ಪ ಪಾಡ್ಯದು ಫಸ್ಟಿಗೆ 2 ಚಮಚ ಮ್ಯಾರಿನೇಟ್ ಮಾಡ್ತದೆ ಕಾಯಿ ಐನಿಗೆ ಬೊಕ್ಕ 2 ಐಕ್ ಆಜಿ ಬೊಕ್ಕ
इतने 2 चमचा पाडियान तुप्प आतिया उंडु निगुल ಒಂಚೂರು ಜಾಸ್ತಿ ಬೋಡಾಂಡ ಮಲ್ಲ ಇಜ್ಜಿ ಪಾಡೊನ್ಲೆ ಕಮ್ಮಿ ಬೋಡಾಂಡ ಕಮ್ಮಿ ಪಾಡೊನ್ಲೆ ಎಡ್ದು ಕಮ್ಮಿ ಬಕ ಎಡ್ಡೆ ಆಪುಜಿ ತುಪ್ಪ ಅವು ಗೀ ರೋಸ್ಟ್ ಆಪುಜಿ ಪುಳಿ ಮುಂಚಿದ ಲೆಕ್ಕ ಆಪುಂಡು ಇತ್ತೆ ಹೈ ಫ್ಲೇಮ್ ಮೋಡು 5 ಮಿನಿಟ್ ಕುಕ್ ಮಲ್ಪೆ ನಾನಂತೆ ಡ್ರೈ ಆಪು ಗೀ ರೋಸ್ಟ್ ರೆಡಿ ಆತನ ಹೈ ಫ್ಲೇಮ್ ಮುಡಿಯಾನ ಫಾಸ್ಟ್ ಆದ ಒಂದು ಗ್ಯಾಸ್ ಫಾಸ್ಟ್ ಮಾಡ್ತದೆ ಹೈ ಫ್ಲೇಮ್ ದೀದು ಒಂದೇನು ಬೇಯ್ಪದ 5 ಮಿನಿಟ್ ಕೂಡ ತುಪ್ಪ ಪಾಡ್ದು ನೆತ್ತ ಮಿತ್ತಿಂಚೆ ತುಪ್ಪ ಉಂಟುಂಡ ಮಾತ್ರ ಗೀ ಉಂಟುಂಡ ಮಾತ್ರ ಒಂದು ಗೀ ರೋಸ್ಟ್ ಆಪಿ ನಿಜ ಪುಳಿ ಮುಂಚಿದಕ್ಕ ಹಾಕೊಂಡು ಪುಳಿ ಮುಂಚಿದಾಗ ಮೀನಿನ ಮಸಾಲ ಪೂರ ಸೇಮ್ ದಾಲ ಡಿಫ್ರೆನ್ಸ್ ಇಜ್ಜಿ ಆ ಮೀನಿಗೆ ಬೇರೆ ಸೊಪ್ಪು ಪಾಡು ಜಪಂದು ಒಂದೇ ಪಾಡೋ ಬಂದು ತುದೆ ಮುಂಚಾತಂಡು ಒಂದು ನನಸ ಚಪ್ಪೈನೆ ಕೂಡ ಗಟ್ಟಿ ಆದ ನೆತ್ತೊಟ್ಟಿಗೂ ಅಂಟದ ಡ್ರೈ ರೋಸ್ಟ್ ಹಾಕೊಂಡು ಡ್ರೈ ಲೆಕ್ಕ ಹಾಕೊಂಡು ನಮಕೊಂದಂತೆ ಗೆತ್ತದ ಮಸಾಲ ತಿಂಡ್ರೆಗೆ ತಿಕ್ಕೊಂಡು ಬೊಕ್ಕ ತುಳಿ ಒಂದು ನಿಗುಲು ಅರ್ಧ ಕುಕ್ ಮಲ್ತದು ನೆತ್ತೊಟ್ಟಿಗೆ ಸಮ ಬೇಯ್ಪಂಡ 10 ನಿಮಿಷ ಈ ಒಂದು 10 ಮಿನಿಟ್ ಒಂದೆಟ್ಟೆ ಬೇಯ್ಪಂಡ ಈ ಮಸಾಲಾಡೆ ನಿಗಲೆಗೆ ಚಿಕನ್ ರಿಯಲ್ ಟೇಸ್ಟ್ ತಿಕ್ಕೊಂಡು ನಿಗುಲು ಅವೇನು ಫಸ್ಟಿಗೆ ಚಿಕನ್ ಗೀತೊಟ್ಟು ಬೇಯ್ಪದ ಒಂದೆಟ್ಟು ಚೂರು ಬೇಯ್ಪ ಎರಡು ನಿಗಲೆಗೆ ಒಂದು ಟೇಸ್ಟ್ ತಿಕ್ಕುಜು ಟೇಸ್ಟ್ ಹಾಪುಜು ಆಯ್ತಾ ರಸತ ನೀರ್ದ ಮತ್ತ ಚಿಕನ್ದ ನೀರು ಮತ್ತು ನೆತ್ತೊಟ್ಟು ಬಿಡೋಡು ಈ ಮಸಾಲದೊಟ್ಟಿಗೆ ಬಿಡೋಡು ಅದು ಮಾತ್ರ ಕಾಲು ಕುಕ್ ಮಲ್ತದ ನೆಟ್ಟು ಕುಕ್ ಮಲ್ತಂಡಲ್ಲ ಭಾರಿ ಬೆಸ್ಟ್ ಅರ್ಧ ಕುಕ್ ಮಲ್ತಂಡಲ್ಲ ಬೆಸ್ಟ್ ನಾನು ಖಾಲಿ 10 ಮಿನಿಟ್ ಮಾತ್ರ ಬೇಯ್ಪದೀನಿ ಆಯ್ತಾ ಬೊಕ್ಕ ಒಂದು ಗೀ ರೋಸ್ಟ್ ರೆಡಿ ಆಗ್ತುಂಡು ಬೊಕ್ಕ ನಿಗಲೆಗ್ ಬೆಲ್ಲ ಬೋಡಾಣ ನಿಗು ಲಾಸ್ಟ್ಗೆ ಡಿಸೈಡ್ ಮಲ್ಪಲೆ ದೇ ಗೊತ್ತುಂಡೆ ಒಂದು ದಿವಸ ಮಸ್ತ್ ರುಚಿ ಬೈದಂಡು ಬೆಲ್ಲ ಪಾಡಂದೇನೆ ಮಸ್ತ್ ರುಚಿ ಬೈದಂಡು ಇತ್ತೆ ಟೇಸ್ಟ್ ಮಲ್ತೆ ಬೆಲ್ಲ ಪಾಡಂದೆ ಮಸ್ತ್ ಟೇಸ್ಟ್ ಬೈದಂಡು ನಿಗುಲ್ ಲಾಸ್ಟ್ಗೆ ಡಿಸೈಡ್ ಮಲ್ಪಲೆ ಬೊಕ್ಕ ಅವಲ ಒಂದು ಚಪ್ಪೆ ಬೊಕ್ಕ ಮಸ್ತ್ ಕೂಡಲ ರುಚಿ ಹಾಕೊಂಡು ಟೇಸ್ಟ್ ಹಾಕೊಂಡು ಅಂಚಾದ ನಿಗುಲು ಬೆಲ್ಲ ಬೋಡ ಬೊಡ್ಚಂದು ಈ ಸ್ಟೇಜ್ ಒಂದು ಸ್ಟೇಜ್ಗೆ ಬತ್ತೀನಿ ಡಿಸೈಡ್ ಮಲ್ಪಲೆ ಇತ್ತೆ ನಾನು ತುಯ್ಯ ಟೇಸ್ಟ್ ಮಲ್ತದು ಬೆಲ್ಲದ ನೀಡೇ ಜಾತನಾಯ್ಕ ಆತೊಂದು ನಿಗುಲ್ ಬೋಡಾಂಡ ಪಾಳೆ ಬೊಕ್ಕಲ ಅಂತೆ ರೆಸ್ಟೋರೆಂಟ್ ಸ್ಟೈಲ್ಡ್ ಟೇಸ್ಟ್ ಬರ್ಕೊಂಡು ಸೈಡ್ದ ಟೇಸ್ಟ್ ಆತೊಂದು ಇತ್ತೆ ರೆಡಿ ಆತಂಡು ನಾನೊಂದು ಪ್ಲೇಟ್ ಔಟ್ ಮಲ್ಪೈತೆ ಇತ್ತೆ ಮಸಾಲ ಒಂಚೂರು ಜಾಸ್ತಿ ಗೆತ್ತೊಂದೆ ಮಸಾಲ ನೆಟ್ಟು ಜಾಸ್ತಿ ತೋಜೊಂದುಂಡು ಮಸಾಲ ಜಾಸ್ತಿ ತೋಜಿಂದಲ್ಲ ನಮ್ಮ ಕೊಯ್ತೊಟ್ಲ ತಿಂದ್ರೆಗೆ ಖುಷಿ ಹಾಕೊಂಡು ಇತ್ತೆ ಒಂದು ಮಸಾಲ ಒಂತೆ ಬರ್ತು ಡ್ರೈ ಹಾಕು ದಾಲ ಒಂದು ಪ್ರಾಬ್ಲಮ್ ಇದೆ ತೂಲೆ ಸುಮಾರು ಟೈಮ್ ಆಡು ಒಂದು ಕೇಂದು ಇತ್ತೆ ರೆಡಿ ಮಲ್ದೆ ಲೇಟ್ ಆಂಡ್ ರೆಡಿ ಮಲ್ಪನಾಗ ಒಂದು ಇಷ್ಟ ಅವನಿಗಲೆಗೆ ರೆಸಿಪಿ ಬಂದೇನು ಏನು ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲ ರಂಚನೆ ಸಪೋರ್ಟ್ ಮಲ್ಪ್ಲೆ ಡೇಟಾ ರೆಸಿಪೀಸ್ ತೋಜ ಸಪೋರ್ಟ್ ಮಲ್ಪ್ಲೆ ಥ್ಯಾಂಕ್ ಯು